ಬಲ್ಟೊಂದು ಪೋಂದುಲ್ಲೆ ಎನ್ನ ಎದುರು ರಡ್ಡು ಜನ ಸ್ಮೋಕ್ದ ತಪಾಲಿನ ಪತ್ತೊಂದು ಪೋಂದುಲ್ಲೇರು ಎಂಕ್ ಬೆಚ್ಚಾದಿತ್ತನು ಯಾನ್ ಮಸ್ತ್ ಬಲ್ತದಿತ್ತೆ ಬಚ್ಚಿದ್ಲೆತ್ತನು ಎಂಚಿ ಸಾವು ಮರೆ ಪೊಲೆ ಅಂಚಿ ನಿಕ್ಲೆ ಪಂಡ ಅರ್ಥ ಪೂಜ ಯಾನ್ ಕೂಡ ಬಲ್ತು ಸೈಯೋಡ ಮೂಲು ಇಂಡಸ್ಟ್ರಿಗೆ ಒಂಜಿ ಹೊಸ ದೇಕಿನ ಖಂಡಿತ ಕನತ್ತು ಕೊರ್ಪೆ ಈ ಸಿನಿಮಾ ಪುದರ್ ಕೊರ್ಪುಂಡು ನೆಕ್ಸ್ಟ್ ಸಿನಿಮಾಡ್ಲ ఆయన ಒಂಜಿ ಚಾಪುನು ಒತ್ತು ಪನ್ಪುನ ಅವು ಭರವಸೆ ಎಂಕುಂಡು ಖಂಡಿತ ದಯಪಂಡ ಎನ್ನ ಎದುರುಡೆ ಎನ್ನ ಒಟ್ಟಿಗೆ ತನೇ ಇನ್ಕೌಂಟರ್ ಮಲ್ತದೆ ಎಂಕ್ ರಡ್ಡು ಕೈಕು ಕೋಲ ಪಾಡ್ದು ಎಂಕ್ ನನ್ನ ಇನ್ಕೌಂಟ್ರ್ ಆವೋಡು ಒಂದು ಪನ್ನಾಗ ಒಂಜಿ ಆಫೀಸರ್ ಬತ್ತದು ಏನನ್ನು ಬಚಾವ್ ಮಲ್ದೇರು ದೈವ ನಮ್ಮ ಜೀವ ನಮ್ಮ ಹಿರಿಯಕ್ಲಿ ನಮ್ಮೊಂದು ಬತ್ತನಂಚಿನ ಸತ್ಯ ದುಂಬುಂಜಿ ಕಾಲೈತನಿಗೆ ನಮ್ಮ ಹಿರಿಯಕ್ಲಿನ ಬೆರಿಪತ್ತೊಂದು ಬತ್ತನಂಚಿನ ಸತ್ಯಲು ನಮ್ಮ ಗುತ್ತದ ಇಲ್ಲಡ ನೆಲೆಯಾತ ಹೋದ್ ಬತ್ತ ಡಾಕ್ಟರ್ ನಡೆ ಜ್ವರ ಕಮ್ಮಿ ಆಯ್ಜಿ ಹೆಂಗೆ ಇಡೀ ಸೂಪರ್ ಒಂದು ಉಂಡೆ ನನ್ನ ಮೇಲು ಯಾ ಬಂಡೆ ದಾದ ಮಲ್ಕೊಂಡು ಅಪಗಂಡ ನಮ್ಮ ಇಲ್ಲದ ಕೈತಲ್ಲಿ ಒಂಜಿ ಕೊರಗಜ್ಜನ ಕ್ಷೇತ್ರ ಉಂಡು ಕೂಡು ರಸ್ತೆ ಅಂತ ಅವಳು ದುಗ್ಗಪ್ಪ ಪನ್ಪಣ್ಣ ಒಂಜಿ ನಲಿಕೆ ಜನಾಂಗದಾರ ಐತ ಆರಾಧನೆ ಮಲ್ಪೋದು ಅರೆ ಲೆತ್ತ ಯಾನೆ ಇಲ್ಲಾಗ ಲೆತ್ತದ ಹಣ ಇಂಚೆಂಚ ಹಿಂಗೊಂಜಿ ದಲ್ಲ ಭಸ್ಮಪಾಡು ಅಜ್ಜನ ಲೆಕ್ಕಾಡು ಅಪಗ ಬಂಡೇರು ದನಿಕಲೆ ಇರದಾದ ವಿಷಯ ಒಡಬದಿತ್ತಾರೆ ಏನದ ಒಡ್ಲಬೋದುಜ್ಜಿ ಎನ್ನ ಕೈ ಹಿಡಿ ಪುಲೆ ಲೆಕ್ಕ ಆಪುಂಡು ಇರೇ ಸೋಂಕದ ಲೆಕ್ಕ ಆತನ್ರಿ ಅಂಚ ಇನ್ಕೌಂಟ್ರ್ ಆಪಣ ಪೊರ್ತುಡು ಸ್ವಾಮಿ ಉಲ್ಲಾಲ್ತಿ ಜುಮಾತಿ ಇದು ಪಂತೆ ಅವು ಅವು ಬತ್ತದ ಪೋತುಂಡು ಅಕ್ಲು ಒರ್ತಿದ್ದೇನೆ ನಾನು ಅಂಚಾದ ಕಲಾಭಿಮಾನಿ ಇಲ್ಲಿ ಎದುರು ಯಾನಿನಿ ಆ್ಯಕ್ಟಿಂಗ್ ಮಲ್ತೊಂದುಲ್ಲೆ ಆ ದೈವದ ಕಾಪು ರಕ್ಷಣೆ ಎಂಕ ಖಂಡಿತ ಉಂಡು ಯಾನು ಎನ್ನುವೆ ನಮ್ಮ ನಂಬಿಕೆ ನಂಬಲಿಕೆ ಒಂದು ಏಪಲ ಸತ್ಯ ಧರ್ಮದೈವನೇ ಬೊಂಬಾಟ್ ಸಿನಿಮಾ ತೂಪುನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗೆಲ್ಲ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ವಿಶೇಷವಾದ ತುಳುಟು ಒಂಜಿ ಅದ್ಭುತವಾಯಿನಂಚಿನ ಸಿನಿಮಾ ಬೈದಂಡು ಸಿನಿಮಾದ ಪುದರ್ ಬತ್ತದು ಧರ್ಮದೈವ ಪಂಡತ್ ಇತ್ತೇನೆ ಸಿನಿಮಾದ ಸಾಂಗ್ಸ್ ಟೀಸರ್ ಬಿಡುಗಡೆ ಅದು ಒಂಜಿ ಬಾರಿ ಮಲ್ಲ ನಿರೀಕ್ಷೆಯನ್ನು ಪುಟ್ಟು ಬಾಡ್ದಂಡು ಅಂಚನೆ ಓಲ್ ಮಾತ ಪ್ರೀಮಿಯರ್ ಶೋ ಆತನ ಅಲ್ಪ ಮಾತ ಜನಕುಲು ಪನ್ನೊಂದು ಪುನಃ ಪಾತ್ರದಾದ ಪನ್ನಾಗ ಈ ಒಂಜಿ ಸಿನಿಮಾ ಬಾರಿ ಹಿಟ್ ಆಪುಂಡು ಜನಕ್ಲೆ ಖಂಡಿತವಾದ್ಲೆ ಇಷ್ಟ ಆಪುಂಡು ಒಂಜಿ ಫ್ಯಾಮಿಲಿ ಆಡಿಯನ್ಸ್ ಇಷ್ಟಪಡ್ಪುನಂಚಿನ ಸಿನಿಮಾ ಅಂದು ಬಟ್ ನಮ್ಮ ಸಿನಿಮಾದ ಅನುಭವದ ಬಗ್ಗೆ ಎಲ್ಲ ನಮಕ್ಲು ಒಂಜಿ ದಾದಂಡಲಂಜಿ ಆಯ್ತಾ ಮೇಕಿಂಗ್ ಕತೆ ಬೋಡತ್ತೆ ರೀಸೆಂಟ್ ಆದ ಯಾನು ರಮೇಶ್ ರೈ ಕುಕ್ಕೋಳ್ಳಿ ಸರ್ನ ಇಂಟರ್ವ್ಯೂ ಮನ್ಪುನಾಗ ಮಸ್ತ್ ಜನ ಕಮೆಂಟ್ ಬಂತಾರೆ ಈ ಸಿನಿಮಾದ ನನಂಜಿ ಪಾತ್ರಲ್ಲೂ ಚೇತನ್ ರೈಮಾಣಿ ಅರ್ನೈರು ಒಂದು ತಿಂಗಳದು ವಿಡಿಯೋ ಮಂದರ್ ಆಂಡಲ್ ಈ ಸಿನಿಮಾದ ಅನುಭವದ ಬಗ್ಗೆ ಒಂದು ವಿಡಿಯೋ ಮನ್ಪುಲೇ ಪಂಡದು ಇನ್ನು ವಿಶೇಷವಾದ ಒಂಜಿ ಧರ್ಮದೈವ ಸಿನಿಮಾದ ಮೇಕಿಂಗ್ ಕಥೆದ ಬಗ್ಗೆ ಪಾತೇರಿಯರ ಚಿತ್ರದ ಪ್ರಮುಖವಾಯಿನಂಚಿನ ಒಂಜಿ ಕಲಾವಿದೆ ಎಂದು ಪನಲ್ಲಿ ಚೇತನ್ ರೈ ಮಾಣಿ ಸರ್ ನಮ್ಮೊಟ್ಟಿಗೆ ಉಳ್ಳೇರು ಅರೇನಿ ಒಂಜಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತಂದಲ್ಲ ಸರ್ ಸುರುಕಾದ ನಮಸ್ಕಾರ ಎಂಚೊಲ್ಲರ್ ನಮಸ್ಕಾರ ಬೊಂಬಾಟ್ ಸಿನಿಮಾ ತೂಪುನಂಚಿನ ಮಾತಾ ಪ್ರೇಕ್ಷಕರು ದೇಶ ವಿದೇಶಗಳು ನಮ್ಮ ಚಾನಲ್ ಪ್ರಖ್ಯಾತಿ ಪಡಿದ್ದಾನೆ ಮಾತು ಎಂಕ್ಲ ಫೋನ್ ಮಲ್ತೊಂದು ಇಪ್ಪೇರು ಅಂಚಾದು ಇರ್ಮುರಣಿ ಎಂಟ್ರಿ ಮಲ್ದಾರೆ ಎಂಕ್ಲ ಮಸ್ತ್ ಫೋನ್ ಬೈದಾನೆ ಅಂಚಾದು ಮಾತಾ ಬೊಂಬಾಟ್ ಸಿನಿಮಾದ ಅಭಿಮಾನಿ ಬಂಧುಲೆಗೆ ನಿಕ್ಲ ಮೋಕಿದ ಚೇತನ್ ರೈ ಮಲ್ಪನ ಮೋಕಿದ ಸೊಲ್ಮೇಲೆ ಎಸ್ ಅನಿತ ಧರ್ಮದೈವ ಸಿನಿಮಾದ ಮೇಕಿಂಗ್ ಕಥೆ ನಮ್ಮ ಇನಿ ಪಾತೇರಿಯರಲ್ಲ ಸುರುಕಾದು ಈ ಒಂಜಿ ಸಿನಿಮಾ ಶುರು ಐನಿ ಒಲ್ಪರ್ದು ಈ ಸಿನಿಮಾಗೆ ಏಪರ್ದಿಂಚ ಐಕ್ ಬತ್ತಾರ ಸಿನಿಮಾ ಟೀಮು ಏಜಿ ಸಿನಿಮಾ ಸ್ಟಾರ್ಟ್ ಆಣಗನೆ ನಿರ್ದೇಶಕರು ನಿತಿನ್ ರೈ ಕುಕ್ಕೋಳ್ಳಿ ಆರು ಏನಡ ಬಂದಿತ್ತೇರು ಚೇತನಣ್ಣ ಒಂಜಿ ಕ್ಯಾರೆಕ್ಟರ್ ಉಂಡು ಏನ ಸಿನಿಮಾ ಇರು ಮಲ್ಪೋಡು ಬಂದು ಓಕೆ ಮಲ್ಪುಗ ಬಂದಿತ್ತೆ ಏನ ಐದು ಬುಕ್ಕ ಸಿನಿಮಾ ಸ್ಟಾರ್ಟ್ ಆಪ್ನಾಗ ಯಾನು ಬೇತೆ ಶೂಟ್ ಉಡುತ್ತೆ ಅಂಚಾದು ಒಂದೇ ಸಮಯ ಹೆಂಗೆ ಪೋಯರ ಆಯ್ಜಿ ಐದು ಬುಕ್ಕ ಯಾನು ಈ ತಂಡದೊಟ್ಟಿಗೆ ಜಾಯ್ನ್ ಆಯೆ ಬಾರಿ ಪೊರ್ಲುಡು ಸಿನಿಮಾ ಶೂಟ್ ಮಲ್ತೊಂದಿತ್ತೇರು ಅರುಣ್ ರೈ ಪುತ್ತೂರು ಕ್ಯಾಮ್ರಾಮ್ಯಾನ್ ಇಂಚನೆ ಶೂಟ್ ಬಾರಿ ಕುಸಾಳ್ಡು ಮಜಾ ಕಡೆ ಪೋಂದಿತ್ತು ಎಂಕ್ಲನ ಒಂಜಿ ಕ್ಲೈಮ್ಯಾಕ್ಸ್ದು ಒಂಜಿ ಸೀನ್ ಉಂಡು ಆ ಸೀನ್ ಎಂಕ್ಲು ಒಂದೇ ದಿನ ಬ್ರೇಕ್ ಕೊರ್ದು ಎಂಕ್ ಬೇತೆ ಶೂಟಿಂಗ್ ಇತ್ತು ನಡೆದವರು ಬ್ರೇಕ್ ಬ್ರೇಕ್ ಕೊರ್ದು ಯಾನು ಶೂಟಿಂಗ್ ಮುಗಿತು ಬತ್ತು ಹಣ ಫ್ರೀ ಉಲ್ಲರ ಅಂದು ಫ್ರೀ ಉಲ್ಲ ಇನಿ ಮಲ್ಪುಗನ ಅವು ಮಲ್ಪುಗ ಬಂಡೆ ಅಂಚ ಎಂಕ್ಲು ಅವು ಪುತ್ತೂರ್ದಂಚಿ ನಂಜೆ ಪನ್ಪನಂಚಿನ ಒಂಜಿ ಕಾಡಿಗೆ ಅಡೆ ಪೋದನ ಪೋನಾಗನೇ ಒಂಜಿ 7:30 ಗಂಟೆ ರಾತ್ರಿ ಆದಿತ್ತು ಎನ್ನಲ್ಲೇ ಕೋತಿನ ಒಂಜಿ 12 ಗಂಟೆನ ಮುಗಿಯುಂದು ಒಂದು ಶೂಟ್ ಮಲ್ತೊಂದು ಪೊಯ್ಲೆ ಕೊನೆ ಗಂಟೆ ರಡ್ಡರೆ ಆಂಡು ಮೂಜೆ ಆಂಡು ಕ್ಲೈಮ್ಯಾಕ್ಸ್ ಡೇ ಏನೊಂಜಿ ಬಲಿಪುನ ಸೀನ್ ಉಂಡು ಬಲ್ಟೊಂದು ಪೋಂದುಲ್ಲೆ ಎನ್ನ ಎದುರು ರಡ್ಡು ಜನ ಸ್ಮೋಕ್ದ ತಪಾಲಿನ ಪತ್ತೊಂದು ಪೋಂದುಲ್ಲೇರು ಎಂಕ್ ಬೆಚ್ಚಾದಿತ್ತನು ಯಾನ್ ಮಸ್ತ್ ಬಲ್ತದಿತ್ತೆ ಬಚ್ಚಿದ್ಲೆತ್ತನು ಎಂಚಿ ಸಾವು ಮರೆ ಪೊಲೆ ಅಂಚಿ ನಿಕ್ಲೆ ಪಂಡ ಅರ್ಥ ಪೂಜ ಯಾನು ಕೂಡ ಬಲಿತು ಸೈಯೋಡ ಮೂಲು
ಅಂಚಬಲ್ಲೆ ನಿಕ್ಲು ಬಂಡೆ ಅಕ್ಲು ಹೊರ ಎನ್ನ ಮೋನೆ ತುಯ್ಯರು ಎಂಕ್ ಕರೆಕ್ಟ್ ಎಂಕ್ ಇತ್ತೆಲ ಎಂಕ್ ನೆನಪು ಶಕ್ತಿ ಉಂಡು ನೆನಪುಂಡು ಅಕ್ಲನ ಮೋನೆ ಇತ್ತೆಲ ಎನ್ನ ಕಣ್ಣೆದುರು ಬರೋದುಂಡು ಸೂರಜ್ ಕಾಲಿ ಇಂಚ ತುಯ್ಯರು ಸೀದ ಪೋಯರು ಒರಿಯನ ಪುಗಿಲ್ಡು ಬೈರಸ ಇತ್ತನು ಬುಕ್ಕರಿ ಆಯನ ಒಟ್ಟಿಗೆ ಇಂಚ ಪದೊಂದು ಪೋಂದಿತ್ತೇರು ಯಾನು ಕೂಡ ನಿರ್ದೇಶಕರು ಟೇಕ್ ಬಂಡೇರು ಯಾನು ಆ ಕಡೆಯದು ಈಗಡೆ ಬಲಿತೊಂಬರೋಡು ಯಾನ್ ಬಲಿತೊಂಬತ್ತೆ ಬಂದಾಗ ಸ್ಮೋಕದ ಜೋಕುಲು ಮೂಲೆ ಒಲ್ಲೇರು ಯಾನ್ ಬಂಡೆ ನಿಕ್ಲು ಏನಾರು ಬೇಗ ಇಂಚ ಬತ್ತಾರೆ ಓಲೆ ಬತ್ತಾರೆ ನಿಕ್ಲು ಅವಳಿತ್ತಾರತ್ತ ಎಂಕ್ಲು ಅವಳು ಜನ ಎಂಕ್ಲು ಮೂಲೆ ಇತ್ತ ಆತನಾಗ ಕ್ಯಾಮ್ರಾಮ್ಯಾನ್ ಆರುಣ್ ತೆಲಿಪೇರ ಶುರು ಮಲ್ತೇರು ದಾಯ್ ತೆಲಿಪೋರು ಮಾರೆ ಬಂಡೆ ದಲಜಣ್ಣ ನಿತಿನ್ ಬಂಡೆ ರಿಜುಜಿ ಎದ್ರನ್ನ ಬುಕ್ಕ ಅನ್ಪೆ ಇಜ್ಜಿಜ್ ಪಲ್ಲೆ ಎಂಕಲ್ ಒಂಜಿ ಇಂದು ಅಂಡೆ ದಾದು ಪಲ್ಲೆ ವಿಷಯದಾಲಜ್ಜಿ 7 ಗಂಟೆ ಇರ್ದು ಬುಕ್ಕ ಇಡೀ ಏರ್ಲ ಬರ್ಪುಜೀರ್ಗೆ ಈರು ಬಲ್ತಿದವಳು ಉಂತ್ಯರದೆ ಆ ಮರತ ಮಿತ್ತು 2 ಜನ ಮುರಣಿ ಬಲ್ಲದೆ ತಂದು ಸೈತದು ಆಜಿ ದಿನ ಅತ್ತಿ ಇಂದು ಬಂಡೇರು ಐಡ್ದು ಬುಕ್ಕ ಅವನ ಪೇರು ಒಂಜಿ ಫರ್ಲಂಗೆ ತಿರ್ತಡು ಒಂಜಿ ಇಲ್ಲುಂಡು ಆ ಇಲ್ಲಡು ಮೆಗ್ಗಿ ಪೊಪ್ಪನ ಬುಕ್ಕ ಅಣ್ಣನ ಕಾಡ್ತದ ಕೆರ್ತನಿಗೆ ಅಂಚಾದು ಬಯ್ಯನಗ ಏರ್ಲ ಆ ಕಾಡು ನಡತೊಂದು ಪೋಪುನೆಜ್ಜಿಗೆ ಆ ಸಾದಿಡೆ ಈ ಮರಕ್ಕಲು ಮತ್ತು ಬಗ್ಗಿಲೇಕ ತೋಜುನಿಗೆ ಅಂದು ಕೆಲವರಿಗೆ ಎಂಕಲವ್ರು ಒನಸುಪುರ ಮಲ್ದ ನಿಕ್ಕಲು ಕೆರುವರ ಮರ ಒಂಡೇನು ಎಂಕ ಅವು ಪಂಡದಾತನ ಅಕ್ಲೆ ಪಂಡದಾತನ ನಾರ್ಮಲ್ ಆದಿತ್ತೆ ಇಲ್ಲಾಗ ಶೂಟಿಂಗ್ ಮುಗಿದು ಬಂದಾಗ ಏನು 5 ಗಂಟೆ ಚಿಲ್ಲರೆ ಆತನು 5:45 ಮೋಸ್ಟ್ಲಿ 5 ಬತ್ತದ ಜೆತ್ತದೆ ಹೆಂಗೆ ಮೈಕಾಯಿ ಪೂರ ಪೊಲೆಯರ ಶುರುವಾಂಡು ಜ್ವರ ಬರ್ರೆ ಶುರುವಾಂಡು ಹೆಣ್ಗೆ ಕಂಡು ಡಾಕ್ಟರ್ ನಡೆಬೋದು ಹೆಂಗದಲ್ಲ ಪೊಡಿ ಹಿಡಿಗೆದಲ್ಲ ಅದು ಜಿಮ್ಕಲ್ ಬಂದಾಗ ಹೆಂಗೆ ತಿಳಿತದೆ ಬತ್ತದ ಪೋದು ಬತ್ತ ಡಾಕ್ಟರ್ ನಡೆಪೋಯ ಜ್ವರ ಕಮ್ಮಿ ಆಯ್ಜಿ ಹೆಂಗೆ ಇಡೀ ಸೂಪರ್ ಒಂದು ಉಂಡೆ ನನ್ನ ಮೇಲು ಯಾ ಬಂಡೆ ದಾದ ಮಲ್ಕೊಂಡು ಅಪ್ಪಗಂಡ ನಮ್ಮ ಇಲ್ಲದ ಕೈತಲ್ಲಿ ಒಂಜಿ ಕೊರಗಜ್ಜನ ಕ್ಷೇತ್ರ ಉಂಟು ಕೂಡು ರಸ್ತೆ ಅಂತ ಅವಳು ದುಗ್ಗಪ್ಪ ಪನ್ಪಣ್ಣ ಒಂಜಿ ನಲಿಕೆ ಜನಾಂಗದಾರ ಐತ ಆರಾಧನೆ ಮಲ್ಪೋರು ಅರೆ ಲೆತ್ತ ಯಾನ ಇಲ್ಲಾಗ ಲೆತ್ತದ ಹಣ ಇಂಚೆಂಚ ಹಿಂಗೊಂಜಿ ದಲ್ಲ ಭಸ್ಮಪಾಡ ಅಜ್ಜನ ಲೆಕ್ಕಾಡು ಬಂಡೆ ಏನೋ ಒಂಜಿ ನಂಬಿಕೆ ಭಸ್ಮ ಮಾತ ಪಾಡ್ದ ಅದು ಒಂಜಿ ಅಕ್ಲು ಒಂದು ಮಲ್ಪೇರು ಇಂಜಿನ ತಪ್ಪು ಮಾತ ಅಂದು ಅಪ್ಪಗ ಬಂಡೇರು ದನಿಕಲೆ ಇರದಾದ ವಿಷಯ ಒಡಬದಿತ್ತಾರೆ ಏನದ ಒಡ್ಲ ಬೋದಜ್ಜಿ ಎನ್ನ ಕೈ ಹಿಡಿ ಪುಲೆ ಲೆಕ್ಕ ಹಾಪುಂಡು ಇರೇ ಸೋಂಕದ ಲೆಕ್ಕ ಆತನ್ರಿ ಅಂದ ಈಚಿಂದು ಸರಿ ಹಾಪುಂಡು ಕೊರಗಜ್ಜಿ ಕೈ ಬಿಡು ಪೂಜಿ ಅಂತ ಮಾಡಿ ತೆಂಕು ಪ್ರಸಾದ ಮಾತ ಪಾಡಿ ಮಧ್ಯಾಹ್ನ ನನಗೆ ಇರು ಪಂಡ ನಂಬಾರು ಎನ್ನ ಜ್ವರ ಪೂರ ಖಾಲಿ ಆತನು ಜ್ವರ ಕಮ್ಮಿ ಆತನು ಯಾನು ಫೋನ್ ಮಲ್ತು ಪಂಡೆ ನಿತಿನಿಗೆ ನಿಕ್ಲು ಕೆರುವಾರು ಮಾರ ಏರಿಯಲ್ನ ಈ ನಮೂನೆ ಅವಳು ಅಂದಪ್ಪ ಅವಳು ಬುಕ್ಕ ತುನಗ ಅರುಣ್ ನಕಲ್ನ ಊರವು ಅಕ್ಲೇ ಗೊತ್ತುಂಡು ಈ ನಿತಿನಿಗೆ ಗೊತ್ತುಜ್ಜಿ ಇಂದು ಬುಕ್ಕ ತುನಗ ನಿತಿನ್ ಪನ್ಪೇರು ಅಣ್ಣ ಎಂಕಲ ಜ್ವರ ಇದಲ್ಲ ತೀರ್ಜಿ ಬುಕ್ಕ ತುನಗ ಒಂದು ಪೂರೇದಾಗಿಲ್ಲ ಎಫೆಕ್ಟ್ ಆತನ ಆಯ್ತಾ ಅಂಚಿನ ಪೂರ ಪ್ರಸಂಗ ಈ ಮೂವಿಡ್ ಆತಂದ್ರೆ ಅದ್ಭುತವಾಯಿನ ದೃಶ್ಯ ಬೈದನು ಅಣ್ಣ ಎಂಕ್ಲು ಶೂಟ್ ಮಾಡ್ತಾತ ಅವೇ ಈ ಸಿನಿಮಾನ ದೇರ್ತು ಬರ್ತದನು ತೂಲೆ ಸಿನಿಮಾ ತೂಲೆ ಈರು ತೂದಿಪ್ಪಾರ ಸಿನಿಮಾ ತೂಲೆ ಬಾರಿ ಮಾತಿರಲ್ಲ ಸಿನಿಮಾ ತೂಲೆ ಸಿನಿಮಾನ ಗೆಂದಾಲೆ ಒಟ್ಟಿಗೆ ಇರ್ನ ಏತು ದಿನದ ಶೂಟಿಂಗ್ ಇತ್ತು ವಾವ ಲೊಕೇಶನ್ ಇತ್ತು ಎನ್ನ ಸಾಧಾರಣ ಒಂಜಿ 7 ದಿನ ಇತ್ತನ್ರಿ ಕರ್ನೂರು ಸುತ್ತಮುತ್ತ ಈಶ್ವರಮಂಗಿಲ ಕರ್ನೂರು ಬುಕ್ಕ ಅವೇ ನಂಜಕಾಡು ಬುಕ್ಕ ಅವಲೆ ಸುತ್ತಮುತ್ತ ಅವಲೆ ಆ ಸೈಡ್ಡೆ ಶೂಟ್ ಮಾತ ಮುಗಿದು ಬಾಳೆ ಬೆದ್ದುಂಡು ನಾನೈತೆ ಪೂರ ತುಳುನಾಡದ ಬಂಧುಲಡ ಇಪ್ಪುನಿ ಇತ್ತೆ ಸುರೂತ ಸಲ ನಿತಿನ್ ರೈ ಬರ್ಪೇರಿ ನಡೆ ನಮ್ಮ ಒಂಜಿ ಸಿನಿಮಾ ಮನ್ಪುಗಣ್ಣ ಅಂತ ಇತ್ತೆ ಇರು ನೆರ್ದು ತುಂಬು ಏತೋ ಸಿನಿಮಾಲೇನು ಮಂತದ ರೈಟ್ ಹೆಚ್ಚಿನ ಕುಲು ಪೂರ ಅನುಭವಿನ ಕುಲೆ ಒಂಜಿ ಮಿನಿಮಮ್ 2-3 ಸಿನಿಮಾ ಮಂದಿನ ಕುಲು ಈಜಿನ ಮಸ್ತ್ ಸಿನಿಮಾಲೇಡು ಬೇಲೆ ಮಂದಿನ ಕುಲು ನಿತಿನ್ ಈರಡ ಬತ್ತ ಸಿನಿಮಾ ಮನ್ಪುನಾಗ ಈ ಒಂಜಿ ಮಾರುಕಟ್ಟೆಡು ಕಾಮಿಡಿ ಜಾಸ್ತಿ ಬಲಿಪುಣು ಮುಲ್ತ ಆಡಿಯನ್ಸ್ಗೆ ಅವು ಫಸ್ಟ್ ಬೋಡಿಪುಣು ಈರು ಪಂಡಿನ ಅಂಚಿನ ಫಸ್ಟ್ ಸಜೆಷನ್ ಎಂಚಿನ ಅರೆಗ್ ಈ ಸಿನಿಮಾ ಮನ್ಪುಗ ಅಂತ ಎಂಕ್ ದಾಲಜ್ಜಿ ನಿತಿನ್ ಎಂಕ್ ಕತೆ ಬಂದರೆ ಎಂಕ್ ಖುಷಿ ಆಂಡು ಎನ್ನ ಕ್ಯಾರೆಕ್ಟರ್ ಎಂಕ್ ಖುಷಿ ಆಂಡು ಯಾನು ಪ್ರತಿ ಸಿನಿಮಾಡ್ಲ ಬತ್ತನಕ್ಕಿಲ್ಲ ಯಾನ್ ಕ್ಯಾರೆಕ್ಟರ್ ಕೇನುವೆ ಕತೆ ಕೇನುವೆ ಎಂಕ್ ಇಷ್ಟ ಅನ್ನದಾಂಡೆ ಯಾನ್ ಮಲ್ಪ ಒಂದು ವೇಳೆ ಕೆಲವು ಜನ ನೇರೊಂದು ಒಪ್ಪುನಕಲ್ಲೊಲ್ಲೇರು ಬಿದೈ ಬೇತೆ ಬೇತೆ ಪಾತೆರ ಬರ್ಪುನಕಲ್ಲೊಲ್ಲೇರು ಯಾನ್ ಕೆಲವು ಜನ ಮಾತ್ರ ಇಷ್ಟ ಆತೆ ಅಂಚಾದು ಯಾನ್ ಪಂಡ ನಿತಿನ್ ರೈ ಎಂಕ್ ಖುಷಿ ಆಂಡು ನಿತಿನ್ ಯಾನ್ ಮಲ್ಪ ಬೇತದಾಲ ಪಾತಿರ್ದು ಜಾನ್ ಅವು ಎಂಕ್ ಖುಷಿ ಆಂಡು ದಾಯಪಂಡ ಈತನೇಟ ಬತ್ತನ ಸಿನಿಮಾಲೇಡು ಕಂಟೆಂಟ್ ವೈಸ್ಡ್ ಒಂದು ಭಾರಿ ಸ್ಟ್ರಾಂಗ್ ಇತ್ತನು
ಅಂಚ ಅದು ಈ ಸಿನಿಮಾನ ಧರ್ಮದೈವಲೇ ದೀರ್ಥ ಭಾತ್ವ ಅನ್ಕೊಂಡಂಜಿ ಉಲಾಯ್ದ ನಂಬಿಕೆ ನಡೆಯುತ್ತಂಡೆ ಅಂಚ ಅದು ಯಾನು ಈ ಸಿನಿಮಾಡ್ ಆ್ಯಕ್ಟ್ ಮಾಡ್ದೆ ಬುಗದುನಾಗ ಘಟಾನು ಕೊಟ್ಟಿ ನಕ್ಲು ಮಾತಾಡ್ತೇರು ರಮೇಶ್ ಅಣ್ಣ ಐತೇರು ರೂಪ ಇತ್ತಲ್ಲ ಮಸ್ತ್ ಖುಷಿ ಯಾನ ರಮೇಶ್ ಅಣ್ಣೆ ಬುಕ್ಕ ಈ ರಂಜು ದಯಣ್ಣೆ ದೀಪು ಪುಷ್ಪರಾಜ್ ಬಳ್ಳಾರು ಪೂರ ಇಪ್ಪನಾಗ ಎಂಕಲ್ ಸೆಟ್ಟಡ್ ಕುಸಾಲ್ ಪಾತಿರೋದು ಇಪ್ಪು ಎಂಕಲ್ ಸೀನ್ಗೆ ಪೋನಾಗ ಮಾತ್ರ ಎಂಕಲ್ನ ಸೀನ್ದ ಉಲೈ ಪಾತ್ರದ ಉಲೈ ಬೊಗ್ಗು ಆತೈತ ಅಂದೆ ಪಿದ ಎಂಕಲ್ ಮರಳು ಗಟ್ಟೊಂದು ಪುವ ಮಾತ ಸಿನಿಮಾ ಅಂಚನೆ ಈ ಸಿನಿಮಾದ ಮುಖ್ಯ ಥೀಮ್ ಎಂಚಿನ ಅಂದು ಬಂದಾಗ ದೈವದ ಬಗ್ಗೆದ ಐತ ಕಲೆ ಕಾರ್ಣಿಕದ ಬಗ್ಗೆದ ಈ ಸಿನಿಮಾದ ಇರೋ ಸೀನ್ದ ಬಗ್ಗೆ ಫಸ್ಟಿಗೆ ಪಂಡರ್ ಶೂಟಿಂಗ್ ಆತಿ ನಾವೇನು ಬುರ್ದು ಚೇತನ್ ರೈಮಾಣಿನ ರಿಯಲ್ ಲೈಫ್ಡು ದೈವದ ಪಾತ್ರಲ್ಲಿ ಎಂಚಗಿರೆಗ್ ರಕ್ಷೆ ಕೊಡ್ತುಂಡು ಓಣಲ್ ಒಂಜಿ ಘಟನೆ ನೆನಪು ಅಂತನಲ್ಲಿ ಇಜ್ಜಿ ಯಾನು ಇಲ್ಲಿ ಬಿದಾಡ್ನಾಗನೇ ಸ್ವಾಮಿ ದೈವನೇ ಬಂಡದೇ ಬಿದಾಡ್ನಿ ಎನ್ನೊಂಜಿ ಯಾನು ಏಪಲ್ಲ ಸ್ವಾಮಿ ಅಪ್ಪೆ ಜುಮಾದಿ ಎಂಕಲ್ನ ಇಲ್ಲದ ದೈವಲ್ಲ ಜುಮಾದಿ ಮಲ್ರಾಯಿ ಅಂಚ ಅದು ಸ್ವಾಮಿ ಜುಮಾದಿ ಮಲ್ರಾಯಿ ಬಂಡದೇ ಬಿದಾಡ್ನಿ ರಕ್ತೇಶ್ವರಿ ಇಲ್ಲ ಅಂಚ ಅದು ಇಲ್ಲಿ ಬಿದಾಡ್ನಾಗ ಅಕ್ಲಿ ಎನ್ನ ಬೇರೆ ಸೈಡ್ ಇಪ್ಪೇರು ಇತ್ತನೇಟ ಸೋಫೆರ ಬಿಡ್ತುಜೇರು ಅಂಚಿನ ಮಸ್ತು ಮಸ್ತು ಎಜ್ಜಿ ಮಸ್ತುಂಡು ಐನು ಪನ್ಪುನಂಚಿನ ಪರಿಸ್ಥಿತಿ ಯಾನ್ ಎಜ್ಜಿ ದಯಪಂಡ ಯಾನ್ ಒಂಜಿ ಟೈಮುಡು ಎಂಚೈತೆ ಅಂದು ನೆಕ್ ದುಂಬುದ ವೀಡಿಯೋಡು ಪಂತೆ ದಯಪಂಡ ಎನ್ನ ಎದುರುಡೆ ಎನ್ನ ಒಟ್ಟಿಗೆ ತನ ಇನ್ಕೌಂಟರ್ ಮಲ್ತದೇರು ಎಂಕ್ ರಡ್ಡು ಕೈಕು ಕೋಲ ಪಾಡ್ದು ಎಂಕ್ ನನ್ನ ಇನ್ಕೌಂಟ್ರ್ ಆವಡು ಇಂದು ಪನ್ನಾಗ ಒಂಜಿ ಆಫೀಸರ್ ಬತ್ತದು ಏನಾನು ಬಚಾವ್ ಮಲ್ದೇರು ಯಾನು ಈ ಪೊರ್ತುಡು ಪುದರ್ ನೆನಪು ಮಲ್ಪೊಡೆ ಪ್ರಕಾಶ್ ಭಂಡಾರ್ಲು ಅಪ್ಪಾಗ ACP ಆದಿತ್ಯರಾರು ಆರು ಬರ್ತದೆ ನಾನು ಬಚಾವ್ ಮಲ್ದೇರು ಎಂಕ್ ಪುನರ್ಜನ್ಮ ಕೊರ್ನಾರ ಆರು ಐರ್ದು ಬುಕ್ಕ ಅರೆ ನಾನು ಊರು ಕಡ್ಪುಡಿಯರು ಐರ್ದು ಬುಕ್ಕ ಯಾನು ಈ ರೌಡಿಸಮ್ ಬಿಡ್ತೆ ಅಂಚ ಇನ್ಕೌಂಟ್ರ್ ಆಪಣ ಪೊರ್ತುಡು ಸ್ವಾಮಿ ಉಲ್ಲಾಲ್ತಿ ಜುಮಾದಿ ಇದು ಪಂತೆ ಅವು ಅವು ಬತ್ತದ ಪೋತುಂಡು ಅಕ್ಲು ಒರ್ತಿದ್ದೇನೆ ನಾನು ಅಂಚಾದ ಕಲಾಭಿಮಾನಿ ಇಲ್ಲಿ ಎದುರು ಯಾನಿನಿ ಆ್ಯಕ್ಟಿಂಗ್ ಮಲ್ತೊಂದುಲ್ಲೆ ಆ ದೈವದ ಕಾಪು ರಕ್ಷಣೆ ಎಂಕ ಖಂಡಿತ ಉಂಡು ಯಾನೆನ್ನುವೆ ನಿರ್ದೇಶಕರನ್ನ ಒಟ್ಟಿಗೆ ಕೆಲಸ ಮಂತಿನ ಅನುಭವ ನಿತಿನ್ ರೈನೊಟ್ಟಿಗೆ ಅರ್ನ ಒಟ್ಟಿಗೆ ತಪ್ಪಲ್ಲ ಎಂಚ ಇತ್ತೀರಿ ನಿರ್ದೇಶಕರ ಅರ್ನ ಬೇಲೆ ಎಂಚ ಇತ್ತು ಬಡವುದ ಜವನೆ ಬಡವು ಪಂಡ ಯಾನ್ ದಾದಾಲ್ನ ಸಾಧನೆ ಮಲ್ತದು ತೋಜವಡು ಪನ್ಪುನಂಚಿನ ಬಡವು ಅಂಚಿನಕ್ಲು ಬೋಡು ಇಂಡಸ್ಟ್ರಿಗೆ ದಾದಾನ್ ಒಂಜಿ ಸ್ಪೆಷಲ್ ದಾದ ನಮ್ಮ ಮಲ್ಪೋಡು ಪನ್ಪುನ ಒಂಜಿ ಬಡವು ಆಯನ ಈ ಮಟ್ಟಗೂ ಖಂಡಿತ ಬುಳ್ಳೆಪದನು ನನಲ ಮಸ್ತ್ ಮಿತ್ತು ಬೊಪ್ಪೆ ದಯಪಂಡ ಪೊಸ ಪೊಸ ತೋಟಲ್ ಆಯನ ಮಂಡಡುಪ್ಪ ಒಂಜಿ ಶಾರ್ಟ್ ಆನಾಗ ಬುಕ್ಕೊಂಜಿ ಆಯನ ಸ್ಪೆಷಾಲಿಟಿ ಎಂಚಿನ ಪಂಡ ನಮ್ಮಂಜಿ ಆಯನ ಶಾರ್ಟ್ ದೀದಿಪ್ಪೆ ನಂಗೆ ಸೀನ್ ಪಂದಿಪ್ಪೇರು ನಮ್ಮ ಆ್ಯಕ್ಟಿಂಗ್ ಮಲ್ತೊಂದುಪ್ಪ ಸಡನ್ ನಮಲ ಈತ ಸಿನಿಮಾಡು ಅಭಿನಯ ಮಲ್ತನ ಒಂಜಿ ಅನುಭವಡು ದಾದಾಲ್ನ ಒಂಜಿ ಮೂಲು ಸೇರಾಗ ದಾದಾಲ್ನ ಅಂಚೆ ಮಲ್ಪುಗ ಅಂದ್ರೆ ನಮ್ಮ ಇತ್ತಂದಾಂಡ ನಮ್ಮದು ಯಾನಾದ್ರು ಮಲ್ಪೇರ ಪುಪ್ಪುಜಿ ಯಾನು ಫಸ್ಟಿಗೆ ನಿರ್ದೇಶಕನಾಗಲ್ಡ ಪನ್ಪೆ ಅಣ್ಣ ಇನ್ನು ಇಂಚೆ ಮಲ್ಪುಗನ ಮಲ್ತನ ಎಡ್ಡೆ ಅವತ್ತ ಎಲ್ಲಿ ಸಜೆಸ್ಟ್ ಐದು ದೇತುನ್ವೆ ಅವು ಎಡ್ಡೆ ತಿಂದಾಂಡ ಅಣ್ಣ ಅವು ಅಂಚನೆ ಮಲ್ಪುಗ ಪನ್ಪೆ ಅಂಚೆ ಅದು ಎಂಕ್ಲೆಗ್ಲ ಒಂಜಿ ಮಸ್ತ್ ಖುಷಿ ಆಪುಣ ಅಂಚ ಸಿನಿಮಾಡು ಅಂಚಿನಕಲ್ನೊಟ್ಟಿಗೆ ಬೇಲೆ ಮಲ್ಪೇರೆ ಅಂಚೆ ಅದು ನಿತಿನ್ ರೈ ಇಂಡಸ್ಟ್ರಿಗೆ ಒಂಜಿ ಹೊಸ ದೇಕಿನ ಖಂಡಿತ ಕನತ್ತು ಕೊರ್ಪೆ ಈ ಸಿನಿಮಾ ಆಗ ಪುದರ್ ಕೊರ್ಪುಂಡು ನೆಕ್ಸ್ಟ್ ಸಿನಿಮಾಡ್ಲ ಆಯನ ಒಂಜಿ ಚಾಪುನ ಒತ್ತು ಪನ್ಪುನ ಅವು ಭರವಸೆ ಎಂಕುಂಡು ಖಂಡಿತ ಎಸ್ ಇದೊಂಜಿ ಸಿನಿಮಾದ ಏರಾಂಡಲ ಕತೆ ಬರೆಂಡ ನಿರ್ದೇಶನ ಮನ್ಪುನಾಗ ಏತೇ ಎಡ್ಡೆ ಕತೆ ಬರೆಂಡಲ್ಲ ಐಕ್ ಕರೆಕ್ಟ್ ಆದ ಪಣವು ಬಾಡು ನಕುಲು ಪ್ರೊಡಕ್ಷನ್ ಹೌಸ್ ಇಜ್ಜಿ ಬಂದಂಡ ಎಂಚಿನ ಕತೆಲ್ಲ ಎಡ್ಡೆ ಸಾಧ್ಯ ಈ ಸಿನಿಮಾದ ನಿರ್ಮಾಪಕರು ನಿಕುಲು ಓಲ್ ಪೊಂಡಲ ಒಟ್ಟಿಗೆ ಉಳ್ಳೇರು ಬಾರಿ ಬೆರಿಸಾತುಳ್ಳೇರು ರಾಕೇಶ್ ಶೆಟ್ಟರ್ ಬೊಕಾರ್ನ ಧರ್ಮದೈವ ಪ್ರೊಡಕ್ಷನ್ದ ಬಗ್ಗೆ ದಾದವನ್ಪ ಬಾರಿ ಎಡ್ಡೆ ಪ್ರೊಡಕ್ಷನ್ ಪುದಾರಿ ಪನ್ಪುಂಡು ಧರ್ಮದೈವ ಪ್ರೊಡಕ್ಷನ್ ಧರ್ಮದೈವ ಸಿನಿಮಾ ಅಂಚೆ ಅದು ಧರ್ಮದೈವ ಲೇಪಲ ಕೈ ಬುಡೆ ಪನ್ಪುಣ ಒಂಜಿ ನಂಬಿಕೆ ಅಚಲವಾಯಿನ ನಂಬಿಕೆ ನೋಡೋಣ ಎಂಕ್ ರಾಕೇಶ್ ಶೆಟ್ಟರ್ನ ಶೂಟಿಂಗ್ದ ಟೈಮ್ ಅದು ಪರಿಚಯ ಇಜ್ಜಾಂಡು ಎಂಕಲ್ ಬಾಂಬೆ ರಿವ್ಯೂಗೂ ಪಾಯ ಐಕ್ ದುಂಬು ಪಾತಿರ್ದಿತ್ತೆ ಪೋನಾಗ ಆರ್ನ ಗಾಡಿನ ಯಾನೇ ಡ್ರೈವ್ ಮಲ್ತೊಂದು ಹೋಗ್ತೀನಿ ಬಾಂಬೆಗೆ ಬೋಯಿಲ್ನ ಯಾನೆ ಬನ್ನಾಗೆ ಎಂಕ್ಲು ಒಂದು ಮಲ್ತು ಶೇರ್ ಮಲ್ತೊಂದು ಪೋಂದಿತ್ತ ಅವಳು ಎಂಕ್ಲಿಗೆ ಮಸ್ತ್ ಕ್ಲೋಸ್ ಆಯಿರು ಎಡ್ಡೆ ಹುಡುಗೆ ಆರೆಗ್ಲ ದಾದಾಲ್ನ ಜೀವನೋಡು ಮಲ್ತು ತೋಜೋಡು ಪನ್ಪುನಂಚಿನ ಒಂಜಿ ಛಲ ದುಂಬೆ ಇತ್ತನಿಗೆ ಪಂಡ ಸಿನಿಮಾ ಇಂಡಸ್ಟ್ರಿಡ್ ಅಂಚೆ ಅದು ಆರೊಂಜಿ ಸಿನಿಮಾಗೆ ಕಾಸು ಪಾಡ್ಯರೆ ಹೋಗ್ತೀರು ಅವಳ ಎನ್ನ ಫ್ರೆಂಡ್ ನಿರ್ದೇಶನ ಅಕಲ್ನ NSS
ಕ್ಲಾಸ್ಮೇಟ್ ನಕ್ಲಿಗೆ ಏಕಲು ಕಾಲೇಜಿದ ಹೆಂಗೆ ಬುಕ್ಕ ಗೊತ್ತಾಂಡು ಅಂಚಾದು ಫ್ರೆಂಡ್ ಮಲ್ಪುನಂಚಿನ ಸಿನಿಮಾವು ಕಾಸು ಪಾಡ್ದು ಫ್ರೆಂಡ್ ನಿರ್ದೇಶನ ಮಲ್ಪೇರೆ ಅವ್ರು ಹುಮ್ಮಸ್ ಕೊರಿಯರತ್ತ ಅವ್ರಿಗೆ ಸಲ್ಯೂಟ್ ಏರುಲ್ಲೆ ಪಲ್ಲೆ ಅವತ್ತಂದೆ ಇತ್ತೆ ಪೂರ ತೆಲಿಕೆ ತುಳು ಇಂಡಸ್ಟ್ರಿ ಬಂಡ ತೆಲಿಕೆ ಬೋಡು ಐನೇ ಮಾತಿರಲ್ಲ ಎಕ್ಸ್ಪೆಕ್ಟೇಷನ್ ಮಲ್ಪುನಂಚಿನ ಪೊರ್ತುಡು ಒಂಜಿ ಕಂಟೆಂಟ್ ವೈಸ್ ಸಿನಿಮಾ ತುಳು ಇಂಡಸ್ಟ್ರಿಗೆ ಕೊರಿಯರೆ ಅವಲ ಘಟಾನುಘಟಿನಕ್ಲಿ ಏರ್ಲಜ್ಜೇರು ತೆಲಿಕೆದ ಬಿರ್ಸೇರ್ನಕ್ಲಿ ಅಕ್ಲೇನು ಪತೊಂದು ಈ ಎಂಕಲ್ನಂಚಿನಕ್ಲೇನು ಪತೊಂದು ಈ ಸಿನಿಮಾನು ಮಲ್ಪೇರೆ ಯಾರು ದುಂಬ ಇದ್ದೀರತ್ತ ಅವು ಭಾರಿ ಮಲ್ಲ ಒಂಜಾರನ ಸಾಧನೆ ಖಂಡಿತ ಸಾಧನೆ ಐಕ್ ಧರ್ಮದ ಇವಲಾರೆ ಬೆರಿಸಾಯ ಉಳ್ಳ ಅಂದ್ರೆ ಈ ಸಿನಿಮಾ ತುಯಿನ ವ್ಯೂವರ್ಸ್ ನಕ್ಲು ಪಣ್ಣ ಪಾತಿರೋಡು ಎಂಕ್ಲಿಗೆ ಅರ್ಥ ಅಂಡ್ ಮೂಲತ್ ಇರಗೆ ಬಾಂಬೆಡ್ಲ ಅಂಚನೆ ಸಿನಿಮಾ ಮುಗಿದ ಇಬುಕ್ಕ ಜನಕ್ಕಲು ಬತ್ತದ ಕೊರ್ಪುನ ಅಪ್ರಿಷಿಯೇಟ್ ಉಂಡತೆ ಅವು ದಿಂಜಿದು ಬರ್ಪು ಒಂಜಿ ಚೇತನಣ್ಣನ ಸಿನಿ ಕೇರಿಯಡ್ಲ ಒಂಜಿ ವಿಶೇಷ ಘಟನೆ ಆತನ ಈ ರೀತಿ ಮದತ್ತದಾರೆ ಯಾನವಿನ ಜನಕಲ್ನ ಎದುರು ನೆನಪು ಮನ್ಪೆ ತೀರ್ ಮಸ್ತ್ ಸಿನಿಮಾಲ್ ಮಂತದಾರೆ ಆಂಡ ಎಟ್ಟ ಟೈಮ್ ಇರ್ನ ರಡ್ ಸಿನಿಮಾ ಥಿಯೇಟರ್ ಉಳ್ಳ ಇತ್ತಿನ ಯಾಣ ತೂತುಜಿ ಪೋಯಿನ ರಡ್ಡು ಮೂಜಿ ವಾರಡ್ ತುಂಬ ಬಿಡುಗಡಾಯಿನಂಚಿನ ಆರಾಟ ಸಿನಿಮಾ ಇತ್ತೆಲ್ಲ ಹೌಸ್ಫುಲ್ ಆದ್ ಒಂದುವೇ ಬಾರ ಸಿನಿಮಾ ಸುಡು 4ನೇ ಸ್ಕ್ರೀನ್ ಪ್ರದರ್ಶನ ಒಂದುಂಡು ಒಂದುವೇ ಸಂದರ್ಭಡ್ ಈರು ಕುಡೊಂಜಿ ಪ್ರಮುಖ ಪಾತ್ರ ಮಂತಿನಂಚಿನ ಧರ್ಮ ದೈವ ಇನಿ ರಿಲೀಸ್ ಅವು ಒರಿ ಕಲಾವಿದಗೆ ಖುಷಿ ಕೊರ್ಪುಂಡು ಮಸ್ತ್ ಖುಷಿ ಕೊರ್ಪುಂಡು ಆರಾಟ ಎನ್ನ ಮಗಳು ಹೀರೋಯಿನ್ ಅದು ಅದ್ಭುತ ಪರ್ಫಾರ್ಮೆನ್ಸ್ ಕೊರ್ನಂಚಿನ ಒಂಜಿ ಸಿನಿಮಾ ಆಯ್ತಾ ಕ್ಲೈಮ್ಯಾಕ್ಸ್ ತುಯರ್ನ ಇರೇ ಗೊತ್ತಾಪುಂಡು ಅಲ್ಲಿ ಕೂಡ ಎಲ್ಲಿಯ ಮಗಲ್ಲ ಅವು ನ್ಯಾಚುರಲ್ ಆ್ಯಕ್ಟಿಂಗ್ ಮಲ್ದ ರಡ್ಡಲ್ಲ ಒಪ್ಪಂಡ ನೆತ್ತೆರಡು ಬತ್ತದ ಪೇರ್ಲ ಯಾವು ಬುಕ್ಕ ಗಾಡ್ ಗಿಫ್ಟ್ ಅವು ಅಂಚಾದು ಮಸ್ತ್ ಖುಷಿ ಬಂಡ ಮಸ್ತ್ ಖುಷಿ ಒಂಜಿ ಸೀಂಡ್ ಮೊಗಲ್ಲ ಯಾನಲ್ಲ ಒಂಜಿ ಸೀಂಡ್ ಯಾನುಲ್ಲೆ ತುಯಿನಂಚಿನ ಪ್ರೇಕ್ಷಕರು ರಡ್ಡು ಸಿನಿಮಾಲ ಪುಗರೊಂದುಲ್ಲೇರು ಐಟಿ ಅನ್ನ ರೋಲೇ ಡಿಫರೆಂಟ್ ನೆಟ್ ಒಂಜಿ ಡಿಫರೆಂಟ್ ಯಾನು ಹೆಂಗೆ ಖುಷಿ ಡಿಫರೆಂಟ್ ಪಾತ್ರೋಲ್ನಿ ಯಾನು ಮಲ್ಪೋಡು ಪನ್ಪುನಂಚಿನ ಆಕಾಂಕ್ಷೆ ಹೆಂಗೆ ಮಸ್ತ್ ದುಂಬುಡ್ದೆ ಅಂಚಾದು ಈ ಸರ್ತಿ ಜನಕ್ಲಿಗೆ ಒಟ್ಟೊಟ್ಟಿಗೆ ತುಯರತ್ತಿಕಂಡು ಅವು ಮಸ್ತ್ ಖುಷಿ ಧರ್ಮದೈವ ಹೌಸ್ಫುಲ್ ಅಂಡ ಆರಾಟದ ಶೋ ಉಂಡು ಐಕ್ಲ ಪೋಲಿ ಅವು ಹೌಸ್ಫುಲ್ ಅಂಡ ಧರ್ಮದೈವಗ್ಲ ಖಂಡಿತ ಅಂಚನೆ ಮಲ್ಪುಯರು ಜನಗಳು ಎಸ್ ಇತ್ತೆ ನನ್ನಲ್ಲ ಸಿನಿಮಾದ ಟ್ರೈಲರ್ ಬೈದಿಜಿ ಅಂಚಾದು ಸುಮಾರು ಜನ ಸೋಷಿಯಲ್ ಮೀಡಿಯಾದ ಬರೆಪಿನ ಕೆಂಡೆ ನಿಖಲು ಧರ್ಮ ದೈವದ ಪುದರ್ಲಿಡ್ ಕಾಸು ಮಂತೊಂದುಲ್ಲರ ಅಪಮಾನ ಮಂತದರ ಇಂಚಿನ ಸಿನಿಮಾ ಮನ್ಪೋರ್ಚಿ ಸಿನಿಮಾ ದೈವದ ಬಗ್ಗೆ ಮನ್ಪುರನೆ ಬೊರ್ಚಿಂದು ಅಂಡ ಸಿನಿಮಾ ತೂತಿನ ಕುಲಿ ಈ ಪಾತೆರని ಏರ್ಲ ಪಾತೆರೊಂದಿಜ್ಜೇರು ನೆತ್ತ ಬಗ್ಗೆ ಈ ಸಿನಿಮಾದ ಮುಖ್ಯ ಪಾತ್ರಧಾರಿ ಅದು ಈರ್ದಾದ ಮನ್ಪುರ ಯಾನ್ ದಾಲಜ್ಜಿ ಅದು ಒರಿ ದೈವ ಆರಾಧಕೆ ಯಾನ್ ದಾದ ಮನ್ಪುನಿ ಬಂಡ ತುಳು ಜಾನಪದ ಕಲೆ ಭೂತಾರಾಧನೆ ಈ ಭೂತಾರಾಧನೆನ ನನದ ದುಂಬುದ ಪೀಳಿಗೆಗೆ ನಮ್ಮ ತೋಜ ಉಡ್ದಾಂಡ ಇಂಚಿನ ಸಿನಿಮಾಲು ಬರೋಡು ಈ ಸಿನಿಮಾನು ತೂದಾಲ್ನ ನನದ ಜೋಕುಲು ಇಂಚೆ ಇತ್ತನಿಗೆ ಉದಾಹರಣೆಗೆ ತೂಲೆ ನೆಟ್ಟೆ ಉಂಡು ನಮ್ಮ ಸಿನಿಮಾಡೆ ಉಂಡು ಮಿತ್ತ ಗುಡ್ಡೆದ ಸ್ಥಾನದ್ದು ಇಲ್ಲದ ತುಳಸಿ ಕಟ್ಟೆದಡಿ ವೃಂದಾವನಗೂ ದೈವಲದ ಸವಾರಿ ಆಪ ಅವು ದಾಯಿ ಬರ್ಪುಂಡು ಒಂಜಿ ಬಾಲಕಿ ಎಣ್ಣೆಕ ಆರು ಉತ್ತರ ಇಕ್ಕಿ ಸಿನಿಮಾಡು ಕೊರ್ಪೇರು ಒಂದು ದಾದ ನೆನ್ ನಿಖಲ್ ತೂಲೆ ಬುಕ್ಕ ಒಂದು ದೈವದ ಪುದರ್ಡು ಕಾಸು ಮಲ್ಪುಯರು ಅಂಚೆ ಮಲ್ಪುಯರು ಇಂಚೆ ಮಲ್ಪುಯರು ಪನ್ಪುನ ಜನಕ್ಲೆಗ್ ಯಾನ್ ಪನ್ಪುನಿ ನಿಖಲ್ ಬತ್ತ ಸಿನಿಮಾ ತೂಲೆ ಸಿನಿಮಾ ತೂದು ಬುಕ್ಕ ನಿಖಲ್ನ ಅಭಿಪ್ರಾಯ ಪಟ್ಟೊಲ್ನೆ ಒಲಾ ಕೊಲ್ಲುದು ಎರಾದಾದ ಪಂಡೇರು ಪಂಡದು ನಿಖಲ್ ಇಂಚೆ ಮತ್ತು ಪಾತಿರ್ನ ತಪ್ಪು ತೂಲೆ ಆನಿ ಒಂಜಿ ಸೋಷಿಯಲ್ ಮೀಡಿಯಾಡ್ ಒರಿ ಪಂಡೇರು ಆರು ಮೇರೆ ನಮ್ಮ ತುಳುನಾಡದ ಜನಾಂಗದಾರೇ ಅತ್ತು ಆರು ಕ್ರಿಶ್ಚಿಯನ್ ಜನಾಂಗದಾರ ಫೇಸ್ಬುಕ್ ಪೂರ ಎತ್ತಿರಾರು ಯಾನ ಅರಡಕೆಯನ್ನು ಈರು ಒಂಜಿ ದಿನಾಲ ಕೊರಗಜ್ಜ ನಡೆಪೋದು ಬೀಳದೀತಾರ ದೀದಿಪ್ಪಾರ ಎರಾ ಪಣ್ಣ ಪಾತಿರನು ದೇತೊಂದು ಈ ರಿಂಚಪುರ ಪಾತಿರ್ನ ಬಾರಿ ಮಲ್ಲ ತಪ್ಪು ಅವು ಧರ್ಮದೈವಲೇ ನಿಕ್ಲೇಗೆ ಉತ್ತರ ಕೊರ್ಪನೆಕ್ ಎಂಕಿಲ್ ದಾಲ ಪಾತಿರ್ಜ ಅದೇ ನಮ್ಮ ಜನಾಂಗನ ನಮ್ಮ ಅಕ್ಲೇನು ಕೊಡಿಯಾಡಿಟ್ಟು ದೈವತ್ವಡು ತೂಪ ಬಣ್ಣ ಪಾಡ್ದ ಬತ್ತನ್ನೇ ನಮ್ಮ ಅಕ್ಲೇಡ ದೈವತ್ವನು ತೂದು ಅಕಲ್ನ ನೆನ್ನ ನಮಗೇನು ಅಕಲೇ ಇಂಚ ಪನ್ಪಿರ್ದಾಂಡ ಮೂರನೇಂಜಿ ಸೋಷಿಯಲ್ ಮೀಡಿಯಾಡು ಬಾರಿ ಪೊರ್ಲುದ ಸಂಭಾಷಣೆ ಯಾನಕೇಂಡೆ ಒರಿ ಭೂತ ಕಟ್ನವರಿಗೆ ಬುಕ್ಕರಿ ಅಕಲ್ನವೇ ಸಮಾಜದ ವ್ಯಕ್ತಿ ಅಕ್ಲಕ್ಲಿ ಪನ್ನೊಂದಿತ್ತು ನಂಚಿನ ಅಂದ ಐನ್ ಕೇಂಡೆ ಅವು ಪೂರ ಅನಗತ್ಯ ಅಂಚೆ ಪೂರ ಮಲ್ಪೊಡು ಇಜ್ಜಿ ದಯಗೆ ನಮ್ಮನೆ ತುಚ್ಚಿನ ಜನಕ್ಲಿಗೆ ದಾದ ನಮ್ಮ ಅಂದು ಕೊರ್ಕ ಅಂಚೆ ಅದು ಮಾತಿರ್ಲ ಬಲೆ ಸಿನಿಮಾ ತೂಲೆ
ಸಿನಿಮಾದ ವ್ಯೂನು ನಿಕ್ಲು ಪಲ್ನೆ ನಿಕ್ಲಿಗೆ ಈ ಸಿನಿಮಾಡೋದು ಈ ಎಂಚಿನ ಇಷ್ಟ ಅನ್ನೋದು ಪಲ್ನೆ ತಪ್ಪು ಇತ್ತಿನ ಪಲ್ನೆ ಹೆಂಗೆ ತಿದ್ದನು ಎಸ್ ಇತ್ತಂಜಿ ತುಳುವೆ ಅದು ದೈವ ಆರಾಧಕೆ ಅದು ನಮ್ಮ ಕೆಂಚಿನ ಅಂದು ಪನ್ನಕ ಈ ದೈವದ ಕಲೆ ಕಾರಣಿಕ ನಮ್ಮ ಜೀವನ ವೆರಿ ಇಂಪಾರ್ಟೆಂಟ್ ನಮ್ಮ ಕಾಂಡೆ ಲಕ್ಕಿನ ಬೆಟ್ಟಿಗೆ ದೈವ ದೇವೇರು ಪನ್ಪುನ ಒಂಜಿ ಪಾತೆರನ್ನು ನಮ್ಮ ಪ್ರತಿ ಕ್ಷಣಟ್ಲ ಪನ್ನೊಂದು ಇಪ್ಪ ಸಂಕಷ್ಟ ಬನ್ನಗಲ ಖುಷಿ ಬನ್ನಗಲ ಅಕ್ಕಲು ಕೈ ಪತ್ತಿ ನೆಟ್ಟಿ ನಮಕೊಂದು ಆಂಡು ಬಂದು ಒಂಜಿ ಪನ್ಪ ನೆಕ್ಸ್ಟ್ ಜನ್ರೇಷನ್ದಾಗ್ಲಿ ಈರೊಂಜಿ ದೈವ ಆರಾಧಕೆ ಅದು ಒಂಜಿ ಬಾಲ್ಯ ಗುತ್ತುದ ಇಲ್ಲದ ಒಂಜಿ ತುಳುವೆ ಅದು ಪನ್ಪುನ ಪಾತೆರ ನಮ್ಮ ಜೀವನಡು ದೈವದ ಮಹತ್ವ ಏತು ಪನ್ಪು ಖಂಡಿತ ದೈವ ನಮ್ಮ ಜೀವ ನಮ್ಮ ಹಿರಿಯಕ್ಲಿ ನಮ್ಮೊಂದು ಬತ್ತನಂಚಿನ ಸತ್ಯ ದುಂಬುಂಜಿ ಕಾಲ ಇತ್ತನಿಗೆ ನಮ್ಮ ಹಿರಿಯಕ್ಲಿನ ಬೆರಿಪತ್ತೊಂದು ಬತ್ತನಂಚಿನ ಸತ್ಯಲು ನಮ್ಮ ಗುತ್ತುದ ಇಲ್ಲಡ ನೆಲೆಯಾತ ದುಂಬುದ ನಮ್ಮ ಹಿರಿಯಕ್ಲು ಅಕ್ಲ ನಾಲೈದ ಕೊಡಿಟ್ಟು ದೈವ ಇತ್ತನಿಗೆ ಅಕ್ಲು ಬನ್ನಾಗ ಸೂಟೆ ಬತ್ತೊಂದು ಬರೋಂದಿತ್ತನಿಗೆ ಇಂಚಿನ ಮಸ್ತ್ ನಿದರ್ಶನರುಲ್ಲ ಇಲ್ಲಡೆ ಕಂಡ್ಯರ ಬತ್ತನಕ್ಲಿನೇ ದೈವ ಅಂಬಿಯ ಕಂಡು ನಾಯೇ ತಾರದ ಕುಬೆಟ್ಟು ಉಂತದು ಮೂಲು ಕಂಡೊಂದುಲ್ಲೇರು ಪಂಡದಲ್ಲಿ ಎತ್ತನಂಚಿನ ನಿದರ್ಶನಲ್ಲ ಅವು ದೈವದ ಕಾರಣಿಕ ಈ ದೈವ ಅಂಚ ಮಲ್ತು ತೋಜ ಉಂಡು ಪಂಡ ಯಾನು ಕಂಡದೆ ಇಂದು ಬುಕ್ಕೊಂಜಿ ವಿದಟ್ಟು ತೆರಿಪ ಉಂಡು ಅಂಚಾದ ದೈವದ ಕಾರಣಿಕನ ತುಯ್ನೇ ಏರ್ಲಜ್ಜೆ ಋಷಿ ಮೂಲ ದೈವ ಮೂಲ ನದಿ ಮೂಲ ನೆನ್ನು ಒಯ್ಲ್ನ ನಮ್ಮ ಒಕ್ಕೆರ ಪಯರ ಬಲ್ಲಿ ಆಯ್ತಾ ಸತ್ಯದಾದ ಉಂಡ ಅವು ಅಂಚನೆ ಉಪ್ಪಾಡು ಅವು ಜನಕ್ಕಲು ತಿರಿಯೋನು ವಿರೇನು ನಮ್ಮ ದಾಲ ಪನ್ಪಿಲೆ ಕೆಜ್ಜಿ ಖಂಡಿತ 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 ಅಂಚನೆ ಅವೇತೆ ನಮ್ಮ ಡೈಲಿ ನಮ್ಮ ತುಲೆ ಕೆಲವು ಇಲ್ಲಡು ಗುತ್ತದ ಇಲ್ಲಡು ಇನಿಕಲ ಕಾಂಡೆಲ್ಲ ಹಾಕಿದ ದೈವಲಿಗೆ ನೀರು ದೀಪೇರು ಪೂ ದೀಪೇರು ನೀರ್ಲ ಪರ್ಪುಜೇರು ಅವು ದಾಯೆ ಅಕ್ಲೆಗೆ ಆತ ನಂಬಿಕೆ ಒಪ್ಪುಂಡು ಕೆಲವು ತಿಕ್ಕಡು ನೀರ್ಲ ಗಿಂಡೆಡು ಕಮ್ಮಿ ಆಪುಡುಗೆ ಕೆಲವು ತಿಕ್ಕಡು ಇನಿಕ್ ತುಲೆ ಕೊಡಮಂದಾಯನ ಕ್ಷೇತ್ರ ಉಂಡು ಆ ಕೊಡಮಂದಾಯನ ಕ್ಷೇತ್ರ ಆನಿ ಆರು ತಿಬಾರ್ಡು ಇಸತ್ತ ಕಲ್ಲನ್ನು ಗುಯಲಿಗೆ ಪಾಡ್ದೀರು ಇನಿಕಲ ಆ ನೀರು ಪರ್ಂಡ ಇಸ ಮುಟ್ಟುಜ್ಜಿಗೆ ಪವಿತ್ರತ ಏತೋ ಇಲ್ಲಲ್ಗೆ ಆ ನೀರನ್ನು ಕೊಣೋದೀಪೇರು ಇಸ ಮುಟ್ಟಿ ಬೆಟ್ಟಿಗೆ ನೆನ್ನು ಕೊರ್ಪೇರು ಸ್ಕಿನ್ ಎಲರ್ಜಿಗೆ ನೆಕ್ ಪೂರ ಒಂದು ದಾದ ನೆಕ್ ದಾದ ಬನ್ಪಾರ ನಮ್ಮ ನಂಬಿಕೆ ನಂಬಲಿಕೆ ಒಂದು ಏಪಲ ಸತ್ಯ ಧರ್ಮದೈವನೇ ಕೊನೆಯ ಪಾತ್ರ ನಾನೆಲ್ಲ ಸಿನಿಮಾ ತೊಗೊಂಡಾಗ್ಲಿಗೆ ಎಲ್ಲಿಯ ರೀತಿ ಡಾಕ್ಲಿಗೆ ಒಂಜಿ ಬಲೆ ಬಂಡದ ಇರ್ನ ಮುಖಾಂತರ ಅದಲ್ಲಜಿ ಬಾರಿ ಪೊರ್ಲುದ ಸಿನಿಮಾ ನಿತಿನ್ ರೈ ಕುಕ್ಕುವಲ್ಲಿ ಮೊಡೆದು ಜನಕ್ಲಿಗೆ ಕೋರ್ತೇರು ತುಳುನಾಡದ ಜನಕುಲು ತುಳು ಭಾಷೆ ಅಪ್ಪೆ ಭಾಷೆ ನಮ್ಮ ನೆನ್ನು ಪ್ರೀತಿ ಮಲ್ಪುನಕ್ಲಿ ತುಳು ಭಾಷೆಗೆ ಬಿಡೋದು ನಮ್ಮ ಮಸ್ತ್ ಪೊರಂಬಾಟ ಮಲ್ತೊಂದಿಲ್ಲ ತುಳು ಭಾಷೆ ಉರಿಯೋಡು ನಾಟಕ ರಂಗ ಉರಿಯೋಡು ಸಿನಿಮಾ ರಂಗ ಉರಿಯೋಡು ಪಂಡ ಕಲಾವಿದರನ್ನ ಬದುಕು ಕಟ್ಟೋಡು ಪಂಡದಾಂಡ ಇಂಚಿತ್ತಿನ ಈ ಬಾರಿ ಪೊರ್ಲುದ ಇಂಚಿನ ಸಿನಿಮನು ತೂಲೆ ಧರ್ಮದೈವ ಸಿನಿಮಾ ನಿಕ್ಲೇನು ಹೊರ ತೂಂಡ ಕುಡರ ತೂಕ ಪನ್ಪುನಂಚಿನ ಉಮೇದದಂಚಿ ನಿಕ್ಲೇನು ಖಂಡಿತ ಒಯ್ಪುಂಡು ಅಂಚಾದ ಕುಟುಂಬ ಸಮೇತವಾದ ಈ ಸಿನಿಮನು ತೂಲೆ ಬಲೆ ನಿಕ್ಲನ ಕೈತಲ್ಲದ ಇಲ್ಲದಕ್ಲೆಲ್ಲ ಎತ್ತೊಂದು ಬಲೆ ನಿಕ್ಲಿನ ಫ್ರೆಂಡ್ಸ್ನಕ್ಲೆಲ್ಲ ಎತ್ತೊಂದು ಬಲೆ ಕುಟುಂಬ ಸಮೇತವಾದ ಬತ್ತದ ಈ ಸಿನಿಮನು ತೂಲೆ ಎಂದು ಈ ಪುಡ್ದುಡಿಯನ್ನು ನಟುವೆ ನಮಸ್ಕಾರ. ಥ್ಯಾಂಕ್ ಯು ಸರ್.